ವಾರೋದ ಸುವಾರ್ತೆ. ಕರ್ತೆರೆನ್ ನಾಡಲೆ, ನೀತಿನ ನಾಡಲೆ, ದೈನ್ಯತೆನ ನಾಡಲೆ ಪನ್ಪಿನವು ಪ್ರವಾದಿ ಜೆಫನಿಯನ ಸಾದವಾಯನ ಸಂದೇಶ. ಆಂಡ ಉಂದು ಇನಿತ್ತ ಸಮಾಜೋಡು ಸಾಧ್ಯನಾ? ದೇವರ ಮಿತ್ತು ವಿಶ್ವಾಸ ಪಂಡ ಅವು ಈ ಲೋಕದ ವಿಚಾರೋಲೆಡ್ದು ಪಲಾಯನ ಅತ್ತು, ಬದಲಾದ ದೇವರ ವಾಕ್ಯಗನುಸಾರವಾದ ಜವಾಬ್ದಾರಿನ ವಹಿಸೋನ್ನ ರೀತಿ. ಅಧಿಕಾರ ಮದ, ಅಹಂಕಾರ, ಸ್ವಪ್ರಚಾರೋದ ಅತ್ತು, ಬದಲಾದ ದೈನ್ಯತೆದ ದೈವ ಭರವಸೋದ ಜೀವನ. ಆತ್ಮೋಡು ಬಡವೆರು, ದುಕ್ಕೊಡಿತ್ತಿನಕುಲು ಸಜ್ಜನೆರು, ನೀತಿಗ್ ಬಡವಿತ್ತಿನಕುಲು, ಕನಿಕರದಕುಲು, ಶುದ್ಧ ಹೃದಯದಕುಲು, ಶಾಂತಿದಕುಲು, ನೀತಿಗೆ ಸಲಾದ ಹಿಂಸೆ ತಾಳುನಕುಲು ಭಾಗ್ಯವಂತೆರು, ಆಶೀರ್ವದಿತೆರು ಅಂದು ಯೇಸು ಕ್ರಿಸ್ತೆರು ಪನ್ನಗ, ಇನಿಲಾ ಇಂದು ಸಾಧ್ಯನ ಪನ್ಪಿನ ಸವಾಲು ಎದುರಾವು. ಆಂಡ ನೆಂಪಿಪ್ಪಡು, ಇಂದುವೇ ಸುವಾರ್ತೆದ ಸಾದಿ. ಇಂದುವೇ ಪ್ರವಾಹಗು ವಿರುದ್ಧವಾದ ನೀಂದು ನಕ್ಲೆನ ದೇವೆರೆ ಬಾಲೆಡ್ಲೆಗ್ ಬೋಡಾಯಿನ ಜೀವನ ಶೈಲಿ. ವಾರೋದ ಸುವಾರ್ತೆ, ವಾರೋದ ಸುವಾರ್ತೆ. ವಾರೋದ ಸುವಾರ್ತೆ, ವಾರೋದ ಸುವಾರ್ತೆ. ವಾರೋದ ಸುವಾರ್ತೆ, ವಾರೋದ ಸುವಾರ್ತೆ.